ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 20 ಆಜಿ 23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಇತ್ತೆ ಪುಣ್ಯಾತ್ಮಯರೇ ಪರಮ ಶಿಕ್ಷಕನ ಶಿಕ್ಷಣನು ಧಾರಣೆ ಮಲ್ಪುಲೆ ಪಾಪ ಕರ್ಮದ ಖಾತೆನು ಯೋಗ ಬಳತ ಮುಖಾಂತರ ಸಮಾಪ್ತಿ ಮಲ್ತೊಂಡೆ. ಪ್ರಶ್ನೆ: ಅತಿ ವಿಧೇಯನಾಯ್ನ ಬಾಬನ ಮಿತ್ತು ಕೆಲವು ಜೋಕ್ಲಿಗೆ ಕೆಲವೊಂದು ಸರಿ ಸಂಶಯ ಬರ್ಪುಂಡು. ದಯಗೆ ಬೊಕ್ಕ ಏಪ. ಉತ್ತರ: ಜೋಕುಲು ಏಪ ಒವ್ವೇ ಪಾತಿರಡು ಬರ್ಪಿರು ಸಂಘ ದೋಷಡು ಬರ್ಪುಂಡಿರದವರನೇ ಸಂಶಯ ಬರ್ಪುಂಡು. ಮುಲ್ಪೊರ್ದು ಪಿದೆಗೆ ಪೋನಾಗ ಮುಲ್ಪನೇ ಬುಟ್ಪಿರು. ಈ ರೀತಿ ತಮ್ಮ ಸಂತೋಷದ ಸಮಾಚಾರನು ಸಹ ಕೊರ್ಪುನೇನು ಮರೆತು ಹೋಗ್ಪಿರು. ಕ್ಲಾಸ್ಗಳ ಬರ್ಪುಜೇರು, ಮುರುಳಿನ್ಲ ಓದುಜೇರು ಆಯ್ನಿಡ್ದವರ ಜೋಕುಲೆ ಈ ಸಂಘ ದೋಷದ್ದು ವಸ್ತು ಎಚ್ಚರಿಕೆ ಹಿಡಿದು ಉಪ್ಪೋಡು ಬಂದು ಬಾಪ ತಿರುಪೇರು. ಏಪಲ ಒವ್ವೇ ಪಾತೆರಡು ಬರ್ರಬಲ್ಲಿ. ಗೀತೆ. ಈ ಪಾಪದ ಪ್ರಪಂಚದ್ದು. ಓಂ ಶಾಂತಿ. ಇತ್ತೆ ಪರಮ ಶಿಕ್ಷಕ ಈ ಪಾಠಶಾಲೆನ ನರಪಾಂದುಲ್ಲೇರು ಇಂದು ಅಂತೂ ತೆರಿಪೋಡಾಪುಂಡು. ಆರು ಪರಮ ಪಿತಲ ಆದುಲ್ಲೇರು, ಪರಮ ಶಿಕ್ಷಕಲ ಆದುಲ್ಲೇರು, ನಿಕ್ಲು ಬಾಬಾಗ ಜೋಕ್ಲಾದುಲ್ಲರು. ಈ ಸಮಯಡು ಬಾಬಾ ನಿಕ್ಲನ ವಾ ಪಾಲನೆಯನ್ನು ಮಲ್ಪಿರು. ಆರೇ ಶಿಕ್ಷಕ ಆದು ನಿಕ್ಲು ಜೋಕ್ಲಿಗೆ ಶಿಕ್ಷಣ ಕೊರಂದುಲ್ಲೇರು. ನಿಕ್ಲು ವಾ ಈ ಪಾಪದ ಜಗತ್ತುಡುಲ್ಲರು ಕೂಡ ನಿಕ್ಲೇನು ಪುಣ್ಯಾತ್ಮರ್ನ ಜಗತ್ತಿಗೆ ಲೆತೊಂದು ಪೋಪುನ ಶಿಕ್ಷಣನು ಕೊರಂದುಲ್ಲೇರು. ಇಂದು ಪಾಪಾತ್ಮರ್ನ ಜಗತ್ತು. ಮಾತೆರ್ದುಲ ಹೆಚ್ಚ ಪಾಪನು ರಾವಣೆ ಮಲ್ಪದೆ. ಮಾತೆರ್ದುಲ ಮಲ್ಲ ಪಾಪ ಪಂಡ ಪರಸ್ಪರ ಪತಿತರಾದು ಮಲ್ಪನೆ. 21 ಜನ್ಮಗಾದು ಆತ್ಮನು ಪಾವನ ಮಲ್ಪನ ಪಾತ್ರ ಪತಿತ ಪಾವನ ಬಾಬನಾದುಂಡು. ಏಪ ಓ ಗಾಡ್ ಫಾದರ್ ಪಂದು ಪನ್ಪೆರೋ ಅಪಗ ನೇತ್ರನು ಪಂದ ಕಣ್ಣನು ಅವಶ್ಯವಾದ ಮಿತ್ತು ಮಲ್ಪೇರು. ಕೂಡ ಪರಮಾತ್ಮ ಸರ್ವವ್ಯಾಪಿಯಾದುಲ್ಲಿರು ಪಂದು ಪನ್ಪೇರು. ಬಾಬಾ ತೆರಿಪವೇರು ಈ ಮಾಯ ರಾವಣ ಮಾತೆರನ್ಲ ತುಚ್ಛ ಬುದ್ಧಿಯಾದು ಪಂಡ ಹಾಳು ಬುದ್ಧಿಯಾದು ಮಲ್ತದೆ. ಮಾತೆರ್ಲ ಪರಮಾತ್ಮನು ನೆನಪು ಮಲ್ಪೇರು. ದೇ ಪಂಡ ಇಂದು ದುಃಖಧಾಮ ಒಂದು ಗೊತ್ತುಂಡು. ಸಾಧುಲು ಸಹ ಇಂದು ದುಃಖಧಾಮ ಬಂದು ತೆರಿಪದೇರು ತೆರಿದೇರು. ಆಯ್ನೆರ್ದವರ ಶಾಂತಿ ಧಾಮಗು ಪೋಯರೆ ಸಾಧನೆಯನ್ನು ಮಲ್ಪೇರು. ಭಾರತವಾಸಿಲು ಸಹ ಎಂಕುಲು ಕೃಷ್ಣಪುರಿಗೂ ಪೋಡು ಪಂದು ಇಚ್ಛೆ ಮಲ್ಪೇರು. ಮಾತೆರೆದುಲ ಶ್ರೀಕೃಷ್ಣೆ ಅತಿ ಪ್ರಿಯ ಆದುಲ್ಲೆ ಅಂಡ ಕೃಷ್ಣನ ಏಪ ಬೈದೆ ಎಂಚಿನ ಮಲ್ತೆ ಬಂದು ತೆರಿಜೇರು. ಬಾಬಾ ತೆರಿಪೇರು ಮುಲ್ಪ ಓರಿಲ್ಲ ಪುಣ್ಯಾತ್ಮೆಜ್ಜೆರು ಭಲೆ ದಾನ ಪುಣ್ಯ ಅಂತೂ ಮಲ್ತೊಂದು ಉಪ್ಪೇರು. ಇಂದೆರ್ದು ಅಲ್ಪಕಾಲದ ಸುಖ ತಿಕ್ಕುಂಡು. ಸದಾ ಸುಖಿ ಸದಾ ಶಾಂತ ಆದುಪ್ಪೇರು ಪಂಡತ್ತು. ದುಃಖ ಧಾಮೋಡು ಸದಾ ಶಾಂತಿ ಉಪ್ಪೆರ ಸಾಧ್ಯ ಇಜ್ಜಿ ಒಂಜಿ ಇಲ್ಲಡ್ಲ ಸಹ ಶಾಂತಿ ಇಜ್ಜಿ ಎಂಚಿನ ಆಂಡಲ ಲಡಯ ಒಂದೇ ಉಪ್ಪೇರು. ಆಯ್ನಿರ್ದವರ ಪರಮಪಿತ ಪರಮಾತ್ಮನು ಲೆಪ್ಪೇರು. ಬಾಬಾ ಈ ಪಾಪದ ಜಗತ್ತಿರದು ಬೇತೆ ಒಡೆಗಾಂಡಲ ಲೆತೊಂದು ಪೋಲೆ ಕೆಲವರು ನಿರ್ವಾಣ ಧಾಮಗು ಪೋಡು ಬಂದು ಇಷ್ಟ ಮಲ್ಪೇರು. ಅಂಡ ಅವು ಗೊತ್ತಾದ ನಗನೆ ಅಡೆಗು ಪೋಯರೆ ಸಾಧ್ಯ. ನಿವಾಸ ಸ್ಥಾನದ ಗೊತ್ತಾನಗನೆ ಅಥವಾ ನಿವಾಸ ಸ್ಥಾನ ಗೊತ್ತಾಯಿ ಬೊಕ್ಕನೆ ಅಡೆಗು ಪೋಯರೆ ಸಾಧ್ಯ. ತೆರಿಲೆ ಪಿಕ್ನಿಕ್ ಮಲ್ಪೆರೆ ಪೋಪೇರು. ಇಂಚಿನ ಜಾಗೋಡು ಇನಿ ಪಿಕ್ನಿಕ್ ಮಲ್ಪುಗ ಪಂಡು ಪನ್ಪೇರು. ಸ್ಥಾನಲ ಗೊತ್ತಿತ್ತುಂಡ ಪೋಲಿ ಮನುಷ್ಯರು ಎಂಕುಲು ವೈಕುಂಠಗು ಪೋಕ ಪಂದು ತೆರಿವೇರು. ಅಂಡ ಎಂಚ ಪೋಪು ನೀ ಪನ್ಪುನ ಗೊತ್ತಿಜ್ಜಿ ಏರ ಅಂಡಲ ಶರೀರ ಬುಡಿಯರ್ಡ ಸ್ವರ್ಗವಾಸಿ ಏರು ಪಂದು ಪನ್ಪೇರು. ಐದವರ ಖಂಡಿತ ನರಕೊಡೆ ಉಳ್ಳಿರತ್ತೆ. ಪತಿತ ಪಾವನ ಬತ್ತದು ಎಂಕ್ಲೇನು ಪಾವನ ಮಲ್ಪುಲೆ ಪಂದು ಪನ್ಪೇರು. ಸ್ವರ್ಗಡು ಪಾವನಾದೇ ಉಪ್ಪೇರು. ಮುಲ್ಪ ಮನುಷ್ಯರು ಪನ್ಪೇರು ಪತಿತ ಪಾವನ ಬಲೆ ದಯಪಂಡ ಇಂದು ಪತಿತ ಸೃಷ್ಟಿಯಾದುಂಡು. ಅಂಡ ಇಂದೇನು ತೆರಿಯೊಂದಿಜೀರು ತಮ್ಮ ನಶೆಪ್ಪುಂಡು ಅಕಲ್ ನಾವು ಏತೊಂಜಿ ಮಹಿಮೆ ಆದುಪ್ಪುಂಡು. ಎರ್ನ ಆಂಡಲ ಗಣ್ಯ ವ್ಯಕ್ತಿ ಶರೀರ ಬುಡಿಯರುಡ ಅಕಲ ಮಹಿಮೆ ಏತೊಂಜಿ ಮಲ್ಪೇರು. ಇತ್ತೆನಿಕ್ಲೆ ಗೊತ್ತುಂಡು ಎಂಕುಲು ಬಾಬನ ಜೊತೆ ಕುಲ್ದ ಆರು ಮಾತೆರೆದುಲ ಸರ್ವಶ್ರೇಷ್ಠ ಪರಮಾತ್ಮ ಆದುಲ್ಲೇರು ಕೂಡ ಸೆಕೆಂಡ್ ನಂಬರ್ಡು ಬ್ರಹ್ಮ ಉಳ್ಳೇರು. ಆರು ಅತಿ ಆತ್ಮಿಕ ಪಿತ ಬೇರು ಶಾರೀರಿಕ ಪಿತ ಬಾಪ್ತಾದ ರಡ್ಜನ್ಲ ಒಟ್ಟಿಗೆ ಉಳ್ಳೇರು. ಬಾಬಾ ತೆರಿಪೇರು ಇದು ದುಃಖದ ಜಗತ್ತತ್ತೆ. ಬಾಬಾ ಸುಖಧಾಮ ಆದು ಮಲ್ಪೆರ ಬೈದೇರು. ಈ ಸಮಯಡು ಶಿಕ್ಷಕನ ರೂಪಡು ಕುಳ್ದೇರು ಕೂಡ ಜೊತೆಟು ಲೆತೊಂದು ಪೋಪೇರು. ಆಯ್ದವರ ನಿಕುಲು ಜೋಕ್ಲೆನ ಇತ್ತ ಯೋಗ್ಯ ಅದು ಮಲ್ತೊಂದುಲ್ಲೇರು. ಮಾತೆರನ್ಲ ಅವಶ್ಯವಾದ ಲೆತೊಂದು ಪೋಪೆ ನಿಕಲಿಗೆ ಗೊತ್ತುಂಡು ಎಂಕುಲು ಆತ್ಮರು ನಿರ್ವಾಣ ಧಾಮಡುಪ್ಪ ಆತ್ಮಲ ಶರೀರದು ಭಿನ್ನವಾದ ಶಾಂತವಾದ ಉಪ್ಪನಾಗ ರಾಜ್ಯ ಮಲ್ಪೆರ ಸಾಧ್ಯ ಇಜ್ಜಿ ಶರೀರದ ಜೊತೆ ರಾಜ್ಯ ಮಲ್ಪಡಾಪುಂಡು. ಸುರುಕು ಅವಶ್ಯವಾದ
మధురమైన ఇల్లుకు పోడాపుడు ఐదవర అవశ్యదు మధుర బాబల బోడు బాబ తెరిపోయారు హే భారతవాసిలే ఎన్న జన్మల సహ భారతుడే అప్పుడు యాన్ ಬರ್ಪುನೆ ಭಾರತುಡು ಐನಡದವರಾನಿಕ್ಲೆಗ್ ಇಂದುಲ ಸಹ ಗೊತ್ತಿಜ್ಜಿ ಬಾಬಾ ಸುರುಕು ಏಪ ಬೈದೇರು ಬತ್ತದು ಭಾರತನು ಭಿಕಾರಿರ್ದು ಶ್ರೀಮಂತ ಅದು ಮಲ್ತದೇರು ನಿಕುಲು ಎನ್ನ ಜಯಂತಿನ ಆಚರಣೆ ಮಲ್ಪರು ಶಿವರಾತ್ರಿನ ಆಚರಣೆ ಮಲ್ಪರತ್ತೆ 5 ಬೊಕ್ಕ ಕೃಷ್ಣ ಜಯಂತಿ ಆಪುಂಡು ಓಡಿ ಮುಟ್ಟ ಶಿವ ಜಯಂತಿ ಇಜ್ಜೋ ಅಡೆ ಮುಟ್ಟ ಕೃಷ್ಣ ಜಯಂತಿ ಅರೆ ಇಂಚ ಸಾಧ್ಯ ಸ್ವರ್ಗದ ಜಯಂತಿ ಅಂಚಿನ ನರಕದ ವಿನಾಶ ಅರೆ ಸ್ವರ್ಗದ ಜಯಂತಿನ ಶಿವಬಾಬನೇ ಮಲ್ಪೇರು ಕೃಷ್ಣನ ಮಲ್ಪರೆ ಸಾಧ್ಯನೇ ಕೃಷ್ಣನ ಮಹಿಮೆಯನ್ನು ನಿಕುಲು ಮಲ್ಪರು ಶಿವ ಭಗವಂತನ ಜೀವನ ಚರಿತ್ರೆ ಒಲ್ಕೊಂಡು ಏರೆಗ್ಲ ಗೊತ್ತಜ್ಜಿ ಈತೆ ನಿಕುಲು ತೆರಿಯೊಂದರು ಇತ್ತೆತ್ತದ ದಿನಕ್ಲೆಡು ಶಿವ ಜಯಂತಿಗೆ ಹೂವೆ ಬೆಲೆ ಇಜ್ಜಿ ಶಿವ ಜಯಂತಿ ಪನ್ಪನ ಪುದರ್ನೆ ದೆತ್ತು ಬಿಡ್ತೇರು ತ್ರಿಮೂರ್ತಿದ ಮಿತ್ತು ಸಹ ಶಿವನ ಬದಲಾದ ತ್ರಿಮೂರ್ತಿ ಬ್ರಹ್ಮ ಪಂದು ಪಣದು ಬಿಡ್ತೇರು ಬಾಬಾ ತೆರಿಪೇರು ಅಂಚನೆ ಜೊತೆಟ್ಟು ಪನ್ಪೇರು ಜೋಕ್ಲೆ ಇದು ಅನಾದಿ ಮಲ್ತಿನಂಚಿನ ನಾಟಕವಾದುಂಡು ಅರ್ಧಕಲ್ಪ ಭಕ್ತಿ ಮಾರ್ಗ ಅರ್ಧಕಲ್ಪ ಜ್ಞಾನ ಮಾರ್ಗವಾದುಂಡು ಅರ್ಧ ಅತ್ತೆ ಇತ್ತೆ ಅಕಲು ಸತ್ಯ ತ್ರೇತೆಗೊಟ್ಟು ಲಕ್ಷಾಂತರ ವರ್ಷಲು ಪಂದು ಪನ್ಪೇರು ಅಂಚನೆ ಕಲಿಯುಗದ ಆಯುಸ್ಸನ್ನು ಕಡಿಮೆ ತೆಜ್ಪೇರು ಐದವರ ಅರ್ಧ ಎಂಚಾಪುಂಡು ಸತ್ಯಯುಗಕ್ಕೂ ಮಸ್ತ್ ಸಮಯದ ಪಿರೌಡು ಇತ್ತನ್ನು ಬಂದು ಪನ್ಪೇರು ಕಲಿಯುಗಕ್ಕೂ 40,000 ವರ್ಷ ಪಂಡು ಪನ್ಪೇರು ಅರ್ಧ ಆವಡೆ ಅತ್ತೆ ಕುಡ ಭಕ್ತಿ ಮಾರ್ಗ ಏಪ ಶುರುವಾಂಡು ರಾಮರಾಜ್ಯ ಅಂಚನೆ ರಾವಣ ರಾಜ್ಯ ಅರ್ಧ ಆಂಡು ಕಲ್ಪದ ಆಯಸ್ಸು 5,000 ವರ್ಷ ಅಂಡು 4 ಭಾಗದ ಮಹತ್ವಲ ಸಹ ಉಂಡು ಜಗನ್ನಾಥಪುರಿಟ್ ಅನ್ನದ ಪಾತ್ರೆಲ ಅನ್ನ 4 ಭಾಗ ಆದಪ್ಪುಂಡು ಸ್ವಸ್ತಿಕ್ ಚಕ್ರೋಡ್ಲ ಸಹ 4 ಭಾಗವನ್ನು ತೆಜ್ಪೋಯರು ಐಟ್ ಗಣೇಶನ ಚಿತ್ರ ಮಲ್ಪೇರು ಇದು ಮಹಾತಲ ಭಕ್ತಿದ ಸಾಮಗ್ರಿಯಾದೊಂದು ಬಾಬಾ ತೆರಿಪೇರು ಇತ್ತೆ ನಿಗಲ ಪಾಪದ ಖಾತೆ ಸಮಾಪ್ತಿಯಾದ ಪುಣ್ಯದ ಖಾತೆ ಜಮಾ ಅವನೊಂದು ನಿಗುಲು ಏತು ಏನನ್ನು ನೆನಪು ಮಲ್ಪರು ಆತು ಪಾಪ ಭಸ್ಮಾಪುಡು ಈತೆ ಎಂಗುಲು ಪುಣ್ಯಾತ್ಮಾಪ ಪವಿತ್ರ ಎರೆ ಗಂಗಾ ಸ್ನಾನ ಮಲ್ಪೆರೆ ಪೋಪೆರು ಕುಡ ಬತ್ತದ ಅಪವಿತ್ರ ಆಪೇರು ಆಂಡ ಇಂದೆಲ್ಲ ಏರ್ಲ ತೆರಿಪೇರು ಸಾಧ್ಯಜ್ಜಿ ಬಾಬಾನೇ ಆದುಲ್ಲೇರು ಓರಿನಕ್ಲು ಮಾತೆಲ್ಲ ಸಹೋದರ ಆದುಲ್ಲೇರು ಸಹೋದರದ್ದು ಒವ್ವೇ ಪ್ರಕಾರದ ಆಸ್ತಿ ದಿಕ್ಕುಜಿ ಆಸ್ತಿ ಬಾಬರ್ದೇ ದಿಕ್ಕುನು ಬಾಬಾ ಒರಿ ಆದುಲ್ಲೇರು ಮಕ್ಕಳು ಕಂಬೈಂಡ್ ಆದುಲ್ಲೇರು ಆರು ಎಂಕ್ಲ ಆತ್ಮರ್ನ ಅಪ್ಪ ಅಂಚೆನೆ ನಿಕುಲು ಮನುಷ್ಯರ್ನ ಪಿತ ಪ್ರಜಾಪಿತ ಆದುಲ್ಲೇರತ್ತೆ ಇತ್ತೆ ನಿಕ್ಲೆ ಗೊತ್ತುಂಡು ಎಂಕ್ಲು ಈ ಪಾಪದ ಪ್ರಪಂಚದ್ದು ಸುಖಧಾಮಗು ಪೋಂದುಲ್ಲ ಶ್ರೀಮತವ್ರದ್ದು ಎಂಕ್ಲು ಶ್ರೇಷ್ಠ ಪಂಡ ಎಂಕ್ಲು ಬ್ರಾಹ್ಮಣರದು ದೇವತೆ ಅಪ್ಪ ವರ್ಣಲು ಸಹ ಭಾರತದ ಜೊತೆನೆ ಹೊಂದಿಕೆ ಆಪುಂಡು ಬೇತೆ ಧರ್ಮದ ಜೊತೆ ವರ್ಣಲು ಹೊಂದಿಕೆ ಆಪುಜಿ ಬ್ರಾಹ್ಮಣ ದೇವತ 5 ಬೊಕ್ಕ ಕ್ಷತ್ರಿಯ ವರ್ಣ ಇಂದು ಆಲ್ರೌಂಡ್ ಆಂಡತ್ತೆ ಬೇತಕ್ಕಲೇನು ಈ ವರ್ಣುಡು ಕನೆಯರು ಸಾಧ್ಯಜ್ಜಿ ವಿರಾಟ ಸ್ವರೂಪೊಡ್ಲ ಸಹ ಈ ವರ್ಣನು ತೊಜಿಪೋಯರು ಬ್ರಾಹ್ಮಣ ವರ್ಣನೆ ಈಶ್ವರ್ಯ ವರ್ಣವಾದುಂಡು ಇಂದೆಟ್ಟು ನಿಕುಲು ಬತ್ತದು ಬಾಬನ ಜೋಕುಲಾದುಲ್ಲರು ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ನಿಕುಲು ಬೀಕೆ ಆದುಲ್ಲರು ಎಂಚ ಕ್ರೈಸ್ತ ಶಾರೀರಿಕ ಬಾಬಾ ಅಪ್ಪ ಆದುಲ್ಲೇರು ಮಾತೆರೆಗಳ ಆತ್ಮಿಕ ಅಪ್ಪ ಅಂತ ಒರಿ ಆದುಲ್ಲೇರು ಆ ನಿರಾಕಾರ ಅಪ್ಪ ಬತ್ತದು ಸಾಕಾರ ಶರೀರವನ್ನು ಬಾಡಿಗೆಯಾದು ಪಡೆಪೇರು ಕೃಷ್ಣನ ಪಾದುಕೆಯನ್ನು ದೀದು ಪೂಜೆ ಮಲ್ಪೇರು ಶಿವಬಾಬಾ ತೆರಿಪೇರು ಎಂಕ್ ಚರಣಲೆಜ್ಜಿ ಪಂಡ ಕಾರುಲು ಇಜ್ಜಿ ಪಾದೊಲಿಜ್ಜಿ ಯಾನು ಪಾದುಕೆಯನ್ನು ಪಾಡುಜ್ಜಿ ಯಾನು ಮಾತೇರನು ಎನ್ನ ಕಾರದ ಮಿತ್ತು ಎಂಚ ಬಗ್ಗವಡು ಬಾಬಾಗೂ ಗೊತ್ತುಂಡು ಜೋಕುಲು ಮಸ್ತು ಸುಸ್ತಾದುಲ್ಲೇರು ಬತ್ತದು ಜೋಕುಲ ಸುಸ್ತನ್ನು ದೂರ ಮಲ್ಪೇರು ಆ ಸುಸ್ತುರ್ದೆ ದೂರ ಮಲ್ಪೇರು ಸತ್ಯಗೊಟ್ಟು ಸುಸ್ತುದ ಪಾತ್ರೆನೆ ಉಪ್ಪುಜಿ ಇತ್ತೆ ತರೆ ಬಗ್ಗ ಒಂದು ಹಣೆಯನ್ನು ಪದೇ ನಿಕುಲು ಸವಿಸ ಒಂದು ಕಾಸು ಖಾಲಿಯಾದ ಉಂಡು ಕಾಸೆಲ್ಲ ವ್ಯರ್ಥ ಸಮಯಲ ವ್ಯರ್ಥವಾದಂಡು ಬಾಬಾ ತೆರಿಪೇರು ಯಾನು ನಿಕುಲು ಜೋಕ್ಲೇನು ಮಸ್ತ್ ಶ್ರೀಮಂತ ಅದು ಮಲ್ತದೆ ಮಲ್ತೊಂದುಲ್ಲೆ ಈ ಒಂಜೊಂಜಿ ಮಹಾವಾಕ್ಯಲು ಲಕ್ಷಾಂತರ ರೂಪಾಯಿದ ಸಂಪತ್ತಾದುಂಡು ಭಾರತ ಏತೊಂಜಿ ಕಂಗಾಳಾದಿತ್ತಂಡು ಈತೊಂಜಿ ಬಡವರು ಏಪಲ ಏರ್ಲ ಸಹ ಆಪುಜೇರು ಪ್ರಜೆಗಳು ಶ್ರೀಮಂತ ಆದುಲ್ಲೇರು ಸರ್ಕಾರಲ ಸಾಲವನ್ನು ಪಡೆಯುವುದು ಭಾರತದ ಸರ್ಕಾರಲ ಮಾತೆಲ್ಲ ಮರೆತು ಹೋತುಂಡು ಏರು ಸ್ವಯಂ ಮಾಲೀಕ ಆದುಲ್ಲೇರು ಅಕುಲೆ ಸ್ವಯಂ ಪೂಜಾರಿ ಆದುಲ್ಲೇರು ಇತ್ತೆ ಯಾನೆ ದೇವಿ ದೇವತೆ ಆದುಲ್ಲ ಪನ್ಪನೆ ಎಂಕುಲೆ ದೇವಿ ದೇವತೆ ಆದುಲ್ಲ ಪನ್ಪನ ಎಂಕುಲು ತೆರಿಯೊಂದ ವಿಶ್ವದ ಮಾಲೀಕ ಆದುಲ್ಲ ಎಂಕುಲೆ ಈ ಸಮಯಡು ಈಶ್ವರ್ಯ ಸಂತಾನ ಬ್ರಾಹ್ಮಣ ಕುಲಭೂಷಣ ಆದುಲ್ಲ ಕುಡ ಎಂಕುಲೆ ದೇವತಾ ವರ್ಣೋಡು ಬರ್ಪ ಕುಡ ಕ್ಷತ್ರಿಯ ವೈಶ್ಯ ಶೂದ್ರೋಡು ಬರ್ಪ ಕುಡ ಬ್ರಾಹ್ಮಣರಪ್ಪ ಹಂ ಸೋ ಹಂ ಪನ್ಪನೆ ತ ಅರ್ಥನು ಎಂಕುಲು ತೆರಿಯೊಂದರು
ಅಕುಲು ಆತ್ಮನೇ ಪರಮಾತ್ಮ ಒಂದು ಪಣದು ಬಿಡ್ಪೇರು ದೋಣಿನ ಮುರ್ಕದು ಬುಡಿಯರು ಮನುಷ್ಯರಿಗೆ ಸ್ವರ್ಗ ಉಲ್ಪೊಂಡು ಪನ್ಪನ ಗೊತ್ತಿಜ್ಜಿ ಸ್ವರ್ಗವಾಸಿಯರು ಅತ್ತನ ಜ್ಯೋತಿ ಸಮಾವೇಶ ಪಂಡು ಪನ್ಪೇರು ಆತ್ಮಲ್ಲ ಸಹ ವಿನಾಶಿಯಾದ ಮಲ್ಪೇರು ಇಂದು ಸಹ ಡ್ರಾಮಾ ಮಲ್ತದುಂಡು ಈ ಲಡೈ ಶುರುವಾದುಪ್ಪುಂಡು ಕುಡ ಅಯ್ಯೋ ಅಯ್ಯೋ ಪನುಡಾಪುಂಡು ಈ ದೃಶ್ಯನು ಬ್ರಾಹ್ಮಣ ಜೋಕ್ಲೆ ತೂಪೇರು ಅವು ಎಂಚ ವಿನಾಶ ಆಪುಂಡು ಸೂ ಬೂರುಂಡು ಬಾಂಬುದ ಸುರಿಮಲೆ ಆಪುಂಡು ದವಸ ಧಾನ್ಯ ತಿಕ್ಕುಜಿ ಶಂಕರನ ನೇತ್ರನು ತೆರಿ ಪಂಡ ಶಂಕರೆ ಕಣ್ಣು ಬುಡ್ಪುನಿರ್ತಾವರ ವಿನಾಶ ಆಪುಂಡು ಪಂದು ಪನ್ಪೇರು ಇನ್ನೊಂದು ಗಾಯನ ಉಂಡು ಇಂದೆಟ್ಟು ಕಣ್ಣನ್ನು ಓಪನ್ ಮಲ್ಪನ ಹೂವೆ ಪಾತೆರ ಇಜ್ಜಿ ಇನ್ನೊಂದು ಡ್ರಾಮದ ಲೀಲೆಯಾದುಂಡು ಬಾಬಾ ಬತ್ತದು ಹೊಸ ಜಗತ್ತನ್ನು ಮಲ್ಪೇರು ಇತ್ತೆ ಜಗತ್ತು ಬದಲಾದ ಉಂಡು ನಿಕುಲು ಹೊಸ ಜಗತ್ತುಗಾದ ಪುರುಷಾರ್ಥ ಮಲ್ತೊಂದುಲ್ಲರು ಆಂಡಲ ಮಾಯೆ ಏತು ಕಠಿಣವಾದುಂಡು ಅಂಚಿನ ಬಾಬಾಗ ಜೋಕುಲಾದ ಕುಡ ಬುಡ್ದು ಬುಡ್ಪೇರು ಪೋದು ಪುದರ್ನ ಹಾಳು ಮಲ್ಪೇರು ಮಸ್ತ್ ಎಡ್ಡೆಡ್ಡೆ ಜೋಕುಲುಪ್ಪೇರು ಇನ್ನು ಇಜ್ಜಿ ಕುಡ ಪ್ರಿಯ ಬಾಬಾದುಲ್ಲೇರು ವಾರಗುಲ ಅವಶ್ಯವಾದ ಪತ್ರ ಬರೆಪೇರು ಬಾಲೆ ಕುಶಿತ ಸಮಾಚಾರ ಪತ್ರನು ಬಾಬಾಗ ಬರೆಪೇರು ಮುಲ್ಪೊರ್ದು ಪೋಯರ್ಡ ಮಾಯೆ ಒಂಜೇ ಸಾರಿ ಮೂಂಕುನು ಪತ್ತೊಂದು ಶ್ರೀಮಂತ ಅದು ಪೇರು ಮಾಯೆ ಮಸ್ತ್ ಜೋರಾದ ಪೆಟ್ಟು ಕೊರ್ಪುನು ಬಡವರಿಗೆ ಆತೊಂಜಿಜ್ಜಿ ಬಾಬಾ ಪುದರ್ನು ಪನ್ಪುಜೇರು ಬಾಪ್ತಾದನ ಕೈತಲ ಮಸ್ತ್ ಏತ್ ಬಾಪ್ತಾದನ ಕೈತಲ ಬತ್ತದು ಏತೊಂಜಿ ಸೇವೆ ಮಲ್ಪೇರು ಏರಾಂಡಲ ಇಂಚಿನಾಂಡಲಕ್ಕೆ ಪನ್ನಗ ಸಂಶಯ ಬರ್ಪುನು ಬತ್ತೆರಡ ಸಮಾಪ್ತಿಯಾದ ಬಿಡ್ಪೇರು ಪತ್ರೊಲ್ಲ ಬರೆಪುಜೇರು ಕ್ಲಾಸ್ಗೆ ಬರ್ಪುಜೇರು ಎಂಚ ಗರ್ಭುಡ್ಜು ಬಾಲ್ಯಗೆ ಶಿಕ್ಷೆ ಆಪುಂಡು ಪನ್ಪೇರು ಯಾನು ಕೂಡ ಜೈಲ್ದ ಪಕ್ಷಿ ಅದು ಪೂಜಿ ಏನನು ಪಿದೈಗೆ ಕಡಪುಡ್ಲೆ ಕೂಡ ಪಿದೈಗೆ ಬತ್ತದು ಸಂಘ ದೋಷಡು ಬರ್ಪುಂಡು ಅಲ್ಪದವು ಅಲ್ಪಗೆ ಉಂಡು ಅಂಚೆನೆ ಮುಲ್ಪೊರ್ದು ಇಲ್ಲಗ ಪೋಯರ್ಡ ಸಮಾಪ್ತಿ ಮುಲ್ಪೊಗೆ ಉಪ್ಪುಂಡು ಮೂಲುಪ್ಪುನಗ ಮಸ್ತ್ ಮಜಾ ಬರ್ಪುಂಡು ಮುಲ್ಪ ಒವ್ವೆ ಮಿತ್ರ ಸಂಬಂಧಿಕರು ಇಂಚಿನಕಲು ಉಪ್ಪುಜೇರು ಶೂದ್ರ ಕುಲೊಟ್ಟು ಪೋಯರ್ಡ ಕೂಡ ಮಾಯೆ ನಿಂಗದು ಬಿಡ್ಪುಂಡು ಮಾಯೆ ಮಸ್ತ್ ಶಕ್ತಿಶಾಲಿಯಾದುಪ್ಪುಂಡು ನೆನಪು ಮಲ್ಪುನೇನು ಮರಪದು ಬಿಡ್ಪುಂಡು ಜ್ಞಾನ ಸಹ ಮರೆತು ಪೋಪುಂಡು ಅವೇ ಬಾಬಾ ಇತ್ತೆ ಶಿಕ್ಷಕಾದ ಓದವನ್ನುಳ್ಳೇರು ಮನುಷ್ಯರು ಭಗವಂತನೇ ಧರ್ಮರಾಜ ಪಂದು ತೆರಿವೆರು ಭಗವಂತನೇ ಸುಖ ದುಃಖ ಕೊರ್ಪೇರು ಪಂದು ತೆರಿವೆರು ದುಃಖ ಪಂಡ ಶಿಕ್ಷೆ ಬಾಬಾ ತೆರಿಪೇರು ಯಾನು ದುಃಖ ಕೊರ್ಪುಜಿ ರಾವಣ ನಿಕ್ಲೆಗೆ ದುಃಖ ಕೊರ್ಪೆ ನನಂಜಿ ಗರ್ಭ ಜೈಲ್ಡ್ ಧರ್ಮರಾಜ ನಿಕ್ಲೆಗೆ ಶಿಕ್ಷೆ ಕೊರ್ಪೆ ಮಲ್ತಿನ ಪಾಪನೆ ದಾದೊಂಡು ಐತ ಸಾಕ್ಷಾತ್ಕರಣ ಮಲ್ಪವೇರು ಸತ್ಯಯುಗೊಟ್ಟು ಗರ್ಭ ಮಹಲ್ ಉಪ್ಪುಂಡು ಅತ್ತಂಡ ಕ್ಷೀರಸಾಗರ ಪಂಡಾಂಡಲ ಪನ್ಲೆ ಕ್ಷೀರಸಾಗರು ಕೃಷ್ಣನು ಪಂಡ ಕೊಂಬಪಿರೆಲ್ನು ಜುಮ್ಮೊಂದು ಖುಷಿಯಾದ ಆಳದ ಇರೆತ್ತ ಮಿತ್ತು ಜೆಪ್ಪು ನೆನ್ಪೋಯ್ಪೋಯರು ಅವು ಗರ್ಭ ಮಹಲ್ ಆದುಂಡು ದ್ವಾಪರ ಕಲಿಯುಗೊಟ್ಟು ಗರ್ಭ ಜೈಲು ಇಪ್ಪುಂಡು ಉಲೈಡು ಪಾಪ ಮಸ್ತ್ ಶಿಕ್ಷೆ ತಿಕ್ಕುಂಡು ಮಾಯದ ರಾಜ್ಯತ್ತೆ ಅಚ್ಪತ್ ಮೂಜಿ ಜನ್ಮಲು ಮಸ್ತ್ ಆರಾಮಾದುಪ್ಪುವ ಅಯ್ಯೋ ಅಯ್ಯೋ ಪಂಡ್ರೆ ಒವ್ವೆ ಪಾಪ ಆದುಪ್ಪು ಜೈತಮಿತ್ತು ಇಂದೇನು ನಿಕ್ಲೆಗ್ ಬಾಬಾ ಶಿಕ್ಷಕ ಸದ್ಗುರು ತೆರಿಪೊಂದುಲ್ಲೇರು ನಿಕ್ಲೆಗ್ ಗೊತ್ತುಂಡು ಎಂಕುಲ್ಲ ಸಹ ಬುದ್ಧುಲಾದಿತ್ತ ಇತ್ತೆ ಬುದ್ಧಿವಂತರಾದುಲ್ಲ ಮನುಷ್ಯರು ಪತಿತಾನಗ ಬಾಬಾ ಒಂಜೇ ಸರಿ ಬತ್ತದು ಪಾವನ ಮಲ್ಪೇರು ಇತ್ತೆ ನಿಕುಲು ಜೋಕುಲು ಸದರ್ಶನ ಚಕ್ರಧಾರಿಯಾದುಲ್ಲರು ಅಕುಲು ಚಕ್ರದ ಅರ್ಥವನ್ನು ತೆರಿಯೊಂದಿಜೇರು ಪಾಂಡವರು ಕೌರವರು ಯುದ್ಧ ನಡತೊಂದು ಪನಗ ಕೃಷ್ಣನೇ ಈ ಚಕ್ರವನ್ನು ವಿನಾಶಕ್ಕೋಸ್ಕರ ತಿರುಗವೇ ಪಂಡು ತೆರಿಯೋನುವರು ಈ ರೀತಿ ಮಸ್ತ್ ದಂತಕಥೆಗಳನ್ನು ಬರೆದಿದ್ದರು ಈ ರೀತಿ ಅಂತೂ ಆಯ್ರೆ ಸಾಧ್ಯಜ್ಜಿ ಎಂಕ್ಲೆಗ್ ಸೃಷ್ಟಿಚಕ್ರದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತಿಕ್ಕೊಂಡು ಸದಸ್ಯನ ಚಕ್ರಧಾರಿ ಅಪನಿರ್ದವರೇನೆ ಚಕ್ರವರ್ತಿ ಮಹಾರಾಜ ಮಹಾರಾಣಿ ಅಪ ಇಡೀ ವಿಶ್ವಗೂ ಮಾಲೀಕಾಪ ಪ್ರಜೆಕುಲ ಸಹ ಮಾಲೀಕಾದುಲ್ಲಿರತ್ತೆ ಎಂಕುಲು ಭಾರತದ ಮಾಲೀಕಾದುಲ್ಲ ಪಂದು ಪ್ರಜೆಕುಲು ಸಹ ಪನ್ಪೇರು ಎಂಚ ರಾಜರಾಣಿಯರು ಉಪ್ಪೇರು ಅಂಚನೆ ಪ್ರಜೆಕುಲ ಸಹ ಉಪ್ಪೇರು ಅಂಡ ರಾಜ ಬೊಕ್ಕ ಪ್ರಜೆಕುಲೆಟ ಅಂತರ ಉಪ್ಪುಜಿ ಅವು ಇತ್ತೆ ಎಂಕ್ಲೆಗ್ ಈ ವಿದ್ಯೆರ್ದು ತೆರಿಯೋಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಪಿತ್ತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮಧುರ ಇಲ್ಲಗ ಪೊಯರೆಗೋಸ್ಕರ ಮಸ್ತ್ ಮಧುರವಾದ ಪೋಡು ಏಪಲ ಸಂಘದೋಷಡು ಬತ್ತದು ಬಾಬನು ಮರಪೆರಬಲ್ಲಿ ಸಂಶಯುಡು ಬರ್ರೆಬಲ್ಲಿ ರಡ್ ಅಂತಿಮ ವಿನಾಶದ ದೃಶ್ಯನು ತುಯರೆಗೋಸ್ಕರ ಪಕ್ಕ ಬ್ರಾಹ್ಮಣ ಸೇವಾಧಾರಿಯಾದ ಪೋಡು ಬಾಬಗ್ ಜೋಕುಲಾದ ಬಾಬನ ಪುದರ್ನ ಹಾಲ್ ಮಲ್ಪೆರಬಲ್ಲಿ ವರದಾನ ದಿವ್ಯ ಬುದ್ಧಿ ಬೊಕ್ಕ ಆತ್ಮೀಯ ದೃಷ್ಟಿದ ಮುಖಾಂತರ ನಂಬರ್ 1 ಬರ್ಪಣಂಚಿನ ಶ್ರೇಷ್ಠ ಪುರುಷಾರ್ಥಿ ಭವ ಪ್ರತಿಯೊರಿ ಬ್ರಾಹ್ಮಣ ಜೋಕುಲಿಗೆ ದಿವ್ಯ ಬುದ್ಧಿ ಬೊಕ್ಕ ಆತ್ಮಿಕ ದೃಷ್ಟಿದ ವರದಾನ ಜನ್ಮವರದೆ ಪ್ರಾಪ್ತಿಯಾಪುಂಡು
ಈ ವರದಾನನೆ ಬ್ರಾಹ್ಮಣ ಜೀವನದ ಅಡಿಪಾಯವಾದುಂಡು. ಈ ರಡ್ಡು ಪಾತೆರದ ಆಧಾರದ ಮಿತ್ತು ಪುರುಷಾರ್ಥಿನ ನಂಬರ್ ತಿಕ್ಕೊಂಡು ಮಕ್ಕಳಿಗೆ ಪ್ರತಿ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮುಡು ಏರು ಏತು ಉಪಯೋಗ ಮಲ್ಪೇರು ಆತೆ ನಂಬರ್ ದುಂಬು ದೆತೊನೀರು. ಆತ್ಮೀಯ ದೃಷ್ಟಿರದು ವೃತ್ತಿ ಬೊಕ್ಕ ಕೃತಿ ಸ್ವತಃ ಬದಲಾವಣೆ ಅದು ಬಿಡ್ಕೊಂಡು ದಿವ್ಯ ಬುದ್ಧಿದ ಮುಖಾಂತರ ಯಥಾರ್ಥ ನಿರ್ಣಯ ಮಲ್ಪನಿರ್ದವರ ಸ್ವಯಂ ಸೇವೆ ಸಂಬಂಧ ಸಂಪರ್ಕ ಯಥಾರ್ಥ ಶಕ್ತಿಶಾಲಿಯಾದ ಬಿಡ್ಕೊಂಡು. ಸ್ಲೋಗನ್: ಆತ್ಮೀಯತೆದ ವೈಶಿಷ್ಟ್ಯತೆದ ಹೊಳಪು ಏಪ ಬರ್ಕೊಂಡು ಅಪಗ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮುಡು ಪವಿತ್ರತೆದ ಧಾರಣೆಯಾದುಕೊಂಡು. ಅಚ್ಚ. ಓಂ ಶಾಂತಿ.